ಮಾತಲ ಟ್ರಿಪ್ ಬಂದ್ಲೇರು ಮಾರ, ನಮಲ ದೂರ ಟ್ರಿಪ್ ಪೋಡು. ಅಂದ್ಯಾ ಪೊಯ್. ಈ ಸರ್ತಿ ಮಾತೆಲ್ಲ ಪೋಪುನ ಅಡಿ ಪೋಪುನ ಬೊಡ್ಚಿ. ಈ ಸರ್ತಿ ನಮ್ಮೊಂಜಿ ಆಫ್ ರೋಡ್ ಟ್ರಿಪ್ ಪೋಯಿ. ಅತ ಅವೆಡ್ಡು. ಆಫ್ ರೋಡ್ ದೂರ ಹೋಗ್ನ ಮಾರ. ರಾಣಿಜೇರಿ ಪೋಯ, ಎಡ್ಡುಂಡು. ಅವು ಮಸ್ತ್ ಲಾಂಗ್ ಅಂಡ್ ಖರ್ಚಿಲ್ಲ ಜಾಸ್ತಿ. ಅಂಚ ಅನ್ಪನ. ಬೊಕ ದೂರ ಹೋಗ್ನ ಮಾರ, ಕುದುರೆ ಮುಖಾಗ. ಹಾ, ಅವು ಬಾರಿ ಶೋಕುಂಡು ಪ್ಲೇಸ್. ಜಸ್ಟ್ ಮರಣಿ ಬೋದು ಬತ್ತನ ಆತಿ ಕುದುರೆ ಮುಖಕ್ಕೆ. ಎಡ್ಡೆ ಇಜ್ಜಾ? ಎಡ್ಡೆಜ್ಜಿ ದಾಲ. ಅಂದ, ಬೊಕ ದೂರ ಹೋಗ್ನ ಮಾರ. ಅತ್ಯ, ಎರಡೊಂದು ಎಡ್ಡೆ ಪ್ಲೇಸ್ ಉಂಡು. ಖರ್ಚಿಲ ಕಮ್ಮಿ, ವಾರಲ ಮುಟ್ಟ, ಬಾರಿ ಎಡ್ಡೆ ಆಫ್ ರೋಡ್ ಪ್ಲೇಸ್. ಅವು ಒಲಿಯಾ? ನಮ್ಮ ಸೋಮಂದರ್ ಕಡ್ದು ಉಜಿರಗ್ ಪೋಯಿ. ಉಂದಾನ ಕಾಯನೆಂದು ತನ್ನಾಯ ಪಾರಿಪೋನ ಮಾಯವೆಲ್ಲ பொன்மானே பொன்மானே என்ன ಕಾಯಮಾನ போதும். ದಿಶಾಂತ್, ಎಂಚೊಂಡು ಆಫ್ ರೋಡು? ಸೂಪರ್ ಯಾ, ನೆಕ್ಸ್ಟ್ ಲೆವೆಲ್. ಅಂದ್ಮಾರೆ ಏತ್ ಶೋಕುಂಡಿಯಾ. ನಿಖಿಲ ಬೋರ್ಡನ್ನ ಬಲಿ, ಬಾರಿ ಶೋಕುಂಡು. ಎಡ್ಡೆ ಟ್ರಿಪ್ ಮಲ್ಪೊಲಿ ಮರಿಯಾಲಡು.